ತಿಳ್ಕೊಡ್ಬೇಕು ಒಂದು ಉದ್ದೇಶದ ಜಾಗರಣೆ ಪೂಜೆ ಇದೆ. ಈ ಜಾಗರಣೆಗಳು ಒಂದು ಸಿನಿಮಾ ಮೇಲೆ ಪರಿಚಯ ಇದ್ದಾರೆ. ಈಗ ಮಾತುಗಳಲ್ಲಿ ಅವರು ಪಿಕ್ಚರ್ ಫುಲ್ಲು ಸಕ್ಸಸ್ ಅವರು ಪಿಕ್ಚರ್ದ ಬೊಂಬಾಟ್ ಸಿನಿಮಾ ದೂಪಿನಂಚಿನ ಮಾತಾತೋಳು ಪ್ರೇಕ್ಷಕರ್ಗಳ ನಮಸ್ಕಾರ ಯಾನು ಸೂರಜ್ ಮಂಗಳೂರು ಮಾತೆರೆಗ್ಲ ಕಾಂಡೆದೊಂಜಿ ಶುಭ ಮುಂಜಾನೆ ಶುಭಾಶಯ ಪನ್ನೊಂದುಲ್ಲೆ. ಇನ್ನು ವಿಶೇಷವಾದ ಒಂಜಿ ತುಳು ಸಿನಿಮಾದ ಮುಹೂರ್ತ ನಮ್ಮ ಪಿಲ್ಲಾರ್ ಪನ್ಪುನಂಚಿನಂಜಿ ಊರುಗು ಬೈದ ಮುಲ್ಪೈನಂಜಿ ಹೊಸ ತುಳು ಸಿನಿಮಾದ ಮುಹೂರ್ತ ಆಯರಂಡು ಬೊಂಬೈದ ರಂಗಭೂಮಿದು ಇನ್ನಂಚಿನ ಪುಗಾರ್ತೆದ ಬರಹಗಾರ ನಿರ್ದೇಶಕಿ ಅಂಚಿನ ಕಲಾವಿದ ಇನ್ನಂಚಿನ ಮನೋಹರ್ ಶೆಟ್ಟಿ ನಂದಳಿಕೆ ಮೇರು ಒಂಜಿ ತುಳುಟು ನಿರ್ದೇಶನ ಮಂತೊಂದುಲ್ಲೆರು ಬಾರಿ ಖುಷಿದಾದಂದು ಬನ್ನಾಗ ಇತ್ತದ ಕಾಲಘಟ್ಟಡು ಒಂಜಿ ಡಿಫ್ರೆಂಟ್ ಸಿನಿಮಾಲ ತುಳು ಇಂಡಸ್ಟ್ರಿಗೆ ಬರೋದುಂಡು ಐಕೊಂದೊಂಜಿ ಹೊಸ ಸೇರ್ಪಡೆ ಅಂದು ಬನ್ನೋಲಿ. ಈ ಸಿನಿಮಾದ ಟೈಟಲ್ ನನ್ನೆಲ್ಲ ರಿವೀಲ್ ಆತುಜಿ. ಇನ್ನು ಮುಹೂರ್ತ ನಡಪೆರಂಡು ಕಾರ್ಯಕ್ರಮ ಎಂಚ ನಡಪುಂಡು ಏರ್ ಮತ್ತು ಬೈದಿರು ಐದು ಬೊಕ್ಕ ಓಲ್ ಮತ್ತು ಚಿತ್ರೀಕರಣ ಆಯರಂಡು ಪ್ರತಿಯೊಂದು ವಿಷಯ ಎಲ್ಲ ಚಿತ್ರತಂಡದ ಕಲ್ಡ ಕೇಂದ್ರದಿ ಅನ್ನಿಕ್ಲಿಕ್ಕೆ ತೆರಿಪವೆ ಬಲೆ ಮುಹೂರ್ತ ಎಂಚ ನಡಪುಂಡು ಬಂದು ತೂವೊಂದು ಬರ್ಕ. ಸಿನಿಮಾ ಮಲ್ಪನೆ ಕುಲ್ಪಿದಾಡ್ದೆ ಇದು ಅದು ಸಿನಿಮಾ ಕಥೆ ಕೊರಲು ಮೂರು ವಿಜಯ ಅಡ್ವೈಸ್ ಆಯ್ಕೊಂಡು ಅಚ್ಚಾ ಮೊದಲೇ ಮಾತಾಡಿದ ಅವರು ನಿರ್ಮಾಪಕರಿಗೆ ನಿರ್ದೇಶಕರಿಗೆ ಹೀರೋನಗಳಿಗೆ ಪೂರ ಟೀಮ್ ಮಾತಾಡಿದ ಪಿಕ್ಚರ್ ಸಕ್ಸಸ್ ಕೊಡ್ಬೇಕು ಒಂದು ಉದ್ದೇಶದ ಜಾಗರಣೆ ಹೊರಪ್ನ ಬೀಜಿ ಹಿಡಿದು ಪಾರನ ಬಾಕಿ ಹಿಡಿದು ರೆಡ್ಗಾರ ಹಿಡಿದು ನಾಲ್ಕಾರು ಹಸಿಗಿಲೆ ಮುಟ್ಟ ಮಾರುದ್ರೆ ಜನ್ಮ ಕೊಡ್ತೇರಲ್ಲ ಜ್ಞಾನ ಸಂಪತ್ತು ಮಾನವಾಗಿ ಕೊಡ್ತೇವೆ ಆಯಾಯ ಮಲ್ಪನ ಚಿತ್ತಿನ ಉದ್ಯೋಗ ಇನ್ನಾನಿ ಭಕ್ತಿಯರು ಹಲವಾರು ಜನವಲ್ಲೇರು ಭಕ್ತಿ ಕಾದು ಈಗ ಒಂದೆರಡು ಬರ್ತದೆ ದಾದಮಾತ ಬತ್ತು ಎನ್ನೊಂದು ಗೋಯರ ಆ ಕಾರ್ಯಭಾವ ದೇವಿಯಲ್ಲ ಈಲ ಮಲ್ಪಾದ ಕೊಟ್ಟ ಈ ಮಣ್ಣು ವಲ್ಲೆ ಮಹಾತ್ಮೆ ವಲ್ಲೆ ಅಂಚೆನೆ ಆಗಲು ದಾದನ ಈ ಕೊಡ್ತುಡು ಬ್ರಹ್ಮತ್ವ ಕಲ್ದಿನ ಚಿತ್ತಿನ ವಿದ್ಯಾ ಅಂಚೆನೆ ಯಾರು ಬ್ರಹ್ಮತ್ವ ರಡ್ಡು ಬಾತೆಯಾರು ಬಂಡೇರು ಆ ಪ್ರಕಾರ ಈ ಬರ್ತುಡು ನಿನ್ನ ಚಾಕಿ ಮಾನೆ ಅದು ಇಚ್ಚಿನ ಕೊಟ್ಟ ಯಾನ್ ಮಲ್ಕೊಂಡು ಚಿತ್ತಿನ ಚಾಕಿ ಸಾವಿರಾರು ಭಕ್ತಿಯರು ಬರ್ತದೆ ಅಕಲ್ಲ ಮನಸ್ಸದ ಹೆಚ್ಚೇನು ಬಂದು ಕೊಡ್ನೆ ಚಿತ್ತಿನ ಸಾವಿರ ಕುತ್ತನ್ನ ಸರಿ ಮಲ್ತದು ಒಂಜಿ ಕುತ್ತದ ಬರ್ದು ನಿನ್ನ ಅವೇನು ಕೊಂಡ ಪಕ್ಕ ಪಡ್ದು ಪರಿಹಾರ ಮಲ್ಪಾದು ಮಲ್ದಿ ಮಾಟ ಬುಡಿ ಭೂತ ಶಂಕರಾಚಾರ ಅಥವಾ ಪೂರನ್ನ ಬೇರೆ ಪಕ್ಕ ಪಾಡ್ದು ಆಯಿನ ಚಿತ್ತಿನ ಕೆಲಸವನ್ನು ಪೊರ್ತದೇನು ಪೊರ್ಲುಡೆ ಮಲ್ಪಾದು ಕೊಡ್ತಾವ ಈ ಬೇಲೆಯನ್ನ ಬಾಕಿದೀವ ಅಂದ್ರೆ ಅಗುಳಿಗೆ ಇನ್ನೊಂದು ಕೊಯ್ನಕ್ಕನೆ ಪೊರ್ಲುಡೆ ಮಲ್ಪಾದು ಕೊರಲ ಅಂತ ಬಂದು ಯಾರಲ್ಲ. ಪ್ರೊಡಕ್ಷನ್ ನಂಬರ್ 1 ಚಲನಚಿತ್ರೋದಯ ಮಾತೆಲ್ಲ ಒಟ್ಟಿಗೆ ಸೇರಿ ನಮ್ಮ ಚಾಲನೆ ಕೊರೊಂದಿಲ್ಲ ಅಂಚೆನೆ ಅಂಜಿ ಸುಪ್ರೀತವಾದ ಅಂಚೆ ಒಂದು ಬಾರಿ ಒಂದು ಕುದುರೆ ಬರ್ತದೆ ಜಾರಂದಾಯನ ಒಂದು ದೇವಸ್ಥಾನ ಮೂಲ ಏನೆಲ್ಲ ಇದೊಂದು ಒಂದು ಹಿಸ್ಟ್ರಿ ಉಂಟು ಮುಲ್ತ ಏನಂದ್ರೆ ಮೂಲಕ ಒಂದು ನಂಬುದು ಎನ್ನುವುದಾಗಲ್ಲ ಪೂರ ಪ್ರತಿಯೊಂದಿಲ್ಲ ಕೆಲಸ ಸಕ್ಸಸ್ ಆಗ್ತಿಕೊಂಡು ಮತ್ತೆ ಯಾರಿಗೆ ಕಾಲ ಕಾಲ ಕುದುರೆ ಬರ್ತದೆ ಪುಣ್ಯ ಸ್ಥಳ
ಈ ಜಾಗಡ್ ನಿಕುಲು ಒಂಜಿ ಸಿನಿಮಾ ಮಲ್ಪರೆ ಜಾಯ್ತಾರೆ ಈ ಕಡೆ ಮಾತುಗಳಂತ ಅವರು ಪಿಕ್ಚರ್ ಫುಲ್ ಸಕ್ಸಸ್ ಆವಡು ಫುಲ್ ನಾಡ್ದ ಪುದಾರಿ ಬರೋಡು ಅಂಚನೆ ವಿಜಯನ ನಮ್ಮೊಟ್ಟು ಉಳ್ಳೆ ರಾಮಚಾದಪ್ಪನಾಗ ಕತೆಗೆ ದಾಲ ತೊಂದರೆ ಬಲ್ಲಂದು ಅವ್ರ ಪೊರ್ಲಾದಕ್ಕೂ ಮಾತುಗಳು ನಿರ್ಮಾಪಕರನ್ನ ಕಲೆ ನಿರ್ದೇಶಕರನ್ನ ಕಲೆ ಕಲಾವಿದರನ್ನ ಕಲೆ ಗಟ್ಟಿ ಆಟ ಮಾಡ್ತದೆ ನಾನು ಪಿಕ್ಚರ್ದ ಕ್ಲಾಪ್ ಮಾಡ್ತೀನಿ. ಇನ್ನು ನಮ್ಮ ಪಿಲಾರ್ ಗ್ರಾಮಡು ಜಾರಂದಾಯ ದೇವಸ್ಥಾನ ಉಂಟು ಬಾರಿ ಒಂಜಿ ಪುದರ್ ಪಡೆತಿನಂಚಿನ ದೇವಸ್ಥಾನ. ಈ ದೇವಸ್ಥಾನಡು ಇನಿ ಒಂಜಿ ನಮ್ಮ ತುಳುನಾಡದ ಜಾವನೀರು ಪೂರ ಒಟ್ಟಿಗೂ ಸೇರಿದು ಒಂಜಿ ಚಲನಚಿತ್ರ ಮಲ್ಪಡೊಂದು ನಿರ್ಧಾರ ಮಲ್ತದೆ. ಇನ್ನು ಮೂಲಾಯ್ತ ಪೂಜೆ ದೀತೇರು ನಾಗ ಮುಹೂರ್ತ ಪೂಜೆ ದೀತೇರು. ಈ ಮುಹೂರ್ತ ಪೂಜೆದ ಇನ್ನಿತ ಒಂಜಿ ಶುಭ ಗಳಿಗೆಡು ಏನನ್ನ ಬರ್ರೆ ಬಂಡೇರು ಅಂಚದು ಬಾರಿ ಸಂತೋಷ. ಯಾನ ಫಿಲ್ಮ್ ಇಂಡಸ್ಟ್ರಿ ಇತ್ತಿನ ಒಂದು ಮತ್ತು ಭಾಗ್ಯ ಹೆಂಗೆ ತಿಕ್ಕೊನ ಬಸ್ತು ಒಂಜಿ ಖುಷಿಯ ಒಂದುಂಡು. ಅಂಚನೆ ಮಕ್ಕಳು ನಮ್ಮ ನೆತ್ತ ನಿರ್ಮಾಪಕರು ರೈಮಾಂಡ್ರು ಪಂಡದು ಅಂಚನೆ ನಿರ್ದೇಶಕರು ನಂದಲಿಕೆ ದ ಮನೋಹರ್ ಶೆಟ್ಟಿ ಅಂಚ ಮತ್ತು ಬೊಕ್ಕ ವಿಜಯನ್ನೇ ಉಳ್ಳೇರು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲು ಉದಯನ್ನೇ ಉಳ್ಳೇರು ಅಂಚ ಮಸ್ತ್ ಜನ ಎಡೆ ಜನ ನೆಟ್ಟು ಸೇರಿದು ಒಂದು ಫಿಲ್ಮ್ ಮಲ್ತೊಂದುಲ್ಲೇರು ಒಂದು ಪೊರ್ಲುಡು ಮೂಡ್ದು ಬರೋಣ ಇದ ಮುಟ್ಟ ನೆಕ್ಕು ಪುದರ್ ದೀಜ ಪ್ರೊಡಕ್ಷನ್ ನಂಬರ್ 1 ಅಂದು ಪುದರ್ ದೀದು ಸ್ಟಾರ್ಟ್ ಮಲ್ತೊಂದು ಉಳ್ಳೇರು. ಬೇಗ ಕಂಟಿನ್ಯೂ ಶೂಟಿಂಗ್ ಮಲ್ತೊಂದು ಬ್ರೇಕಪ್ ಮಲ್ಪಂದೆ ಒಂಜೇ ಶೆಡ್ಯೂಲ್ಡ್ ಪೂರ ಕಂಪ್ಲೀಟ್ ಮಲ್ಪೆ ಪಂಡದು ಪೂರ ಒಂದನ್ನು ಲಾಕಿ ತಯಾರು ಮಲ್ದೇರು ಅಂಚದು ಪುನಃ ಮಕ್ಕಳಿಗೆ ಜಾರಂದಾಯ ದೇವರು ಅಂಚನೆ ಆಕಳು ನಮ್ಮೊಂದಿತ್ತಿನ ದೇವರು ಇಡೀ ತುಳುನಾಡದ ದೇವರನ್ನ ಮಾತೇರ್ನಲ್ಲ ಮಕ್ಕಳಿಗೆ ಆಶೀರ್ವಾದ ಉಪ್ಪಾಡು ಪೊರ್ಲುಡು ಸಿನಿಮಾ ಮೂಡ್ದು ಬರಾಡು ಪಂಡದು ಯಾನ್ನ ದೇವರ ಪ್ರಾರ್ಥನೆ ಮಲ್ತದ ನಾಟೊಂದಿಲ್ಲ ಮಾತಾಡ ನಮಸ್ಕಾರ. ಮಾತಾಡ್ಗಳ ನಮಸ್ಕಾರ. ಇನ್ನು ನಮ್ಮ ಪ್ರೊಡಕ್ಷನ್ ನಂಬರ್ 1 ತುಳು ಸಿನಿಮಾದ ಒಂಜಿ ಮುಹೂರ್ತದ ಸೆಟ್ ಉಲ್ಲ ನಮ್ಮೊಟ್ಟಿಗೆ ರೂಪಕ ಉಳ್ಳೇರು. ರೂಪಕ ನಮಸ್ತೆ ಎಂಚೊಲ್ಲ ಆರಾಮ ಈರೆಂಚೊಲ್ಲರು ಯಾನ್ ಸೌಖ್ಯ ಒಂಜಿ ಪುಣ್ಯಕ್ಷೇತ್ರ ಡಿನಿ ಹೊಸ ತುಳು ಸಿನಿಮಾ ಮನೋಹರ್ ಶೆಟ್ಟಿ ನಂದಲಿಕೆ ಸರ್ನ ಸುರೂತ ತುಳು ಸಿನಿಮಾ ಒಂಜಿ ನಿರ್ದೇಶನ ದಾದ ಪನ್ಪರ್ ಈರ್ಲೈಟ್ ಪಾಲ್ ಪಡೆ ಒಂದುಲ್ಲಾರ ನಮ್ಮ ಪಿಲಾರ್ದ ಜಾರಂದಾಯ ದೇವಸ್ಥಾನ ಪ್ರೊಡಕ್ಷನ್ ನಂಬರ್ 1 ಪಂದ್ ತುಳು ಮೂವಿದ ಮುಹೂರ್ತ ಮನೋಹರ್ ಶೆಟ್ಟಿ ನಂದಳಿಕೆ ಫಸ್ಟ್ ಟೈಮ್ ನಿರ್ದೇಶನ ಅಂತಂದ್ರೆ ಖುಷಿಯ ಒಂದು ದಯವಂಡ ನನ್ನ ಆತ್ಮೀಯ ಒಂದು ಬ್ರದರ್ ಲೆಕ್ಕನಾರು ಮಸ್ತ್ ವರ್ಷದ ರಿಲೇಷನ್ ನಮ್ಮ ರಂಗಭೂಮಿ ದಿಂಚಿ ಇನ್ನು ಮೂವಿ ಮುಟ್ಟಲ್ಲ ಬತ್ತಿನ ಮಂಟ ಖುಷಿಯ ಒಂದು ಕಾರಣ ಮಸ್ತ್ ಡೈರೆಕ್ಷನ್ದ ನಾಟಕಗಳನ್ನು ಆ್ಯಕ್ಟ್ ಮಾಡಿದೆ. ತನಿಮ್ ಫಿಲಮ್ಸ್ದ ನಮ್ಮ ರಹೀಮ್ ಸಚ್ಚರಿಪೇಟೆ ಆರ್ಲ ಒಂಜಿ ಎಡ್ಡೆ ಅದ್ಭುತವಾಯಿನ ಕಲಾವಿದೆ ಆರ್ನ ಒಂಜಿ ಬ್ಯಾನರ್ದ ನೆಟ್ ಫಸ್ಟ್ ಮೂವಿ ಮಂತೊಂದುಲ್ಲೇರು ಆರ್ಲ. ಸೊ ಇಡೀ ಟೀಮಿಗೂ ಎಡ್ಡೆ ಅವಾರ್ಡ್ ಗುಡ್ ಲಕ್ ಅಂಚೆನೆತ್ತ ಸ್ಟೋರಿ ನಮ್ಮ ಎನ್ನ ಆ್ಯಕ್ಟಿಂಗ್ ಟೀಚರ್ ವಿದ್ದು ಉಚ್ಚಿಲ್ ಮೇರ್ನ ಸ್ಟೋರಿ. ಸೊ ಅವಲ ಒಂದು ಖುಷಿಯ ಒಂದು ದಯಪಂಡ ಮಾತೆಲ್ಲ ಆತ್ಮೀಯರು ಅಂಡ ಮಾತೆಲ್ಲ ಫಸ್ಟ್ ಟೈಮ್ ಅಂತಂದುಲ್ಲೇರು. ಸೊ ಐ ಟೆಂಕಲ್ ಒಂಜಿ ಎಲ್ಲೆಲ್ಲಿ ಪಾತ್ರ ಬಂತಂದಿಲ್ಲ. ಸೊ ನಾವು ಮಸ್ತ್ ಖುಷಿ ಉಂಟು ಇಡೀ ತಂಡಕ್ಕೆ ಗುಡ್ ಲಕ್ ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು. ಎಸ್ ನಮ್ಮೊಟ್ಟಿಗೆ ಪ್ರಬುದ್ಧವೈನಂಚಿನ ಕಲಾವಿದರು ಮೋಹನ್ ಶೇಣಿ ನಮ್ಮೊಟ್ಟಿಗೆ ಒಲ್ಲೇರು ಸರ್ ಸುರುಕಾದ ನಮಸ್ತೆ ಎಂಚೊಲ್ಲರು. ನಮಸ್ತೆ ಸೌಖ್ಯ ಯಾನ್ ಸೌಖ್ಯ ಯಾನ್ ಸೌಖ್ಯ ಯಾನ್ ಏಪಲ ಬನ್ನೊಂದು ಮೋಹನ್ ಅಣ್ಣಗೆ ತುಳುಟು ಜಾಸ್ತಿ ಅವಕಾಶ ಕೊರಡು ದಯಪಂಡ ಒಂದು ಇಂಚಿನ ಮಾತಾ ಆ್ಯಂಗಲ್ ಇಡ್ಲ ಪರ್ಫಾರ್ಮೆನ್ಸ್ ಮನ್ಪುನ ಕಲಾವಿದರು ಭಾರಿ ಕಮ್ಮಿ ಇಲ್ಲ ಇಂಚಿನ ಕಲಾವಿದರು ಮಸ್ತ್ ರೈಸ್ ಹೊಡ್ ಬಂದು ಅರ್ನ ಅಭಿನಯ ಆರು ಬಂಡೆಂಗೆ ಭಾರಿ ಇಷ್ಟ. ಇನ್ನು ಈ ಒಂಜಿ ಪ್ರೊಡಕ್ಷನ್ ನಂಬರ್ 1 ಮನೋಹರ್ ಶೆಟ್ಟಿ ನಂದಳಿಕೆ ಮೇರ್ನ ನಿರ್ದೇಶನದ ಸಿನಿಮಾ ಇರ್ಲ ಅಭಿನಯ ಮಂತೊಂದುಲ್ಲರು ಎಂಚೊಂಡು ಖುಷಿ ಎಂಚೊಂಡು ಮೂರು ತಾಂಡ್ ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲೆ ಪ್ರತಿ ಸಲ ಒಂಜಿ ಹೊಸ ಕಲಿಕೆ ಎಂಚ ಆಪುಂಡು ಗೊತ್ತಿಜಿ ಪೋಡಿಗೊಂಡು ನಲ್ಲ ಬಟ್ ಹೋಪ್ ಉಂಡು ಶೋಕ್ ಆಪುಂಡು ಬೊಕ್ಕ ಅಲ್ಪ ಮಂತಿನ ಸೆಟ್ ವರ್ಕ್ ಅವು ಮಾತ ಇಡೀ ಕತೆಕ್ಕೆ ಅವು ಸಾಥ್ ಕೊರ್ಪುಂಡು ಇಡೀ ವಾತಾವರಣ ಶೋಕ್ ಆಪುಂಡು ಇಡೀ ಸಿನಿಮಾ ಲಾಯ್ಕ್ ಆಪುಂಡು ಪನ್ಪುನ ಒಂಜಿ ಮಲ್ಲ ಭರವಸೆ ಉಂಡು. ಟೆಕ್ನಿಕಲ್ ಟೀಮ್ ತೂನಾಗ ಭಾರಿ ಸ್ಟ್ರಾಂಗ್ ಉಂಟು. ಕತೆ ಬರಿತಿನಾರ ಅದಿಪ್ಪಡು ವಿಜಯಣ್ಣ ಅದಿಪ್ಪಡು ಉದಯರ ಅದಿಪ್ಪಡು ಪ್ರೊಡ್ಯೂಸರ್ಲ ಒಂಜಿ ರಂಗಭೂಮಿಗೆ ಸೇರಿದಿನಾರು ನಿರ್ದೇಶಕರೆಲ್ಲ ಬೊಂಬೈದ ರಂಗಭೂಮಿ ಭಾರಿ ಕೆಲಸ ಮಂದಿನಾರು ಐತ ಬಗ್ಗೆ ಸತ್ಯ ದಯಪಂಡ ಯಾವ ಫಸ್ಟ್ ಪನ್ಪುನ ಇಂಕ ಪೋಡಿಗೆನೆ ದಯಪಂಡ ಮಾತ ದಿಗ್ಗಜರು ಒಟ್ಟಾದ ಶೋಕ್ ಪುನಃ ಪನ್ಪುನ ಭರವಸೆ ಮಸ್ತ್ ಉಂಡು. ಶುಭಾಶಯ. ಥ್ಯಾಂಕ್ ಯು ಸರ್. ಎಸ್ ನಮ್ಮೊಟ್ಟಿಗೆ ವಿಜಯಣ್ಣ ವಿಜಯಣ್ಣ ಎಂಚೊಲ್ಲರು. ನಮಸ್ಕಾರ. ಇನಿ ಎಂಕಲ್ನ ಬೊಂಬೈದ ಒಂಜಿ ರಂಗಮಿತ್ರರು ಎಂಕಲು ಬೊಂಬೈಗೆ ತುಳು ರಂಗಭೂಮಿದ ಪೂರ ನಾಟಕಲು ವರ್ಷ ಪೋಪುಂಡು ಎಂಕೊಂಜಿ 32 ವರ್ಷದಿಂಚ ಸಾತು ಕೊರ್ತಿನ ಮನೋಹರ್ ನಂದಳಿಕೆ ಆರು ನಿರ್ದೇಶನ ಮಲ್ಪನ ಪ್ರಥಮ ಸಿನಿಮಾ ರಹೀಮ್ ಆರು ಪ್ರೊಡಕ್ಷನ್ ಮಲ್ತೊಂದುಲ್ಲೇರು ತನ್ವಿ ಫಿಲ್ಮ್ಸ್ಡ್ ವಿದ್ದು ಉಚ್ಚಿಲ್ ಮಸ್ತ್ ವರ್ಷದಿಂಚ ಒಂಜಿ ಸಿನಿಮಾ ಡೈರೆಕ್ಷನ್ ಮಲ್ಪೊಂದು ರೆಡಿ ಆದಿತ್ತಾರೆ ಕೊರೋನಾ ಬತ್ತವು ಬ್ಯಾಕ್ ಪೋಂಡು ಇತ್ತೆ ಅಸ್ತ್ರ ಇದೈದೇರು ಮುಂಬೈದ ಹೆಚ್ಚಿನ ರಂಗ ಕಲಾವಿದರು ನೆಟ್ಟು ಭಾಗವಹಿಸಿದ್ರು ಕುಡ್ಲದ ಕುಲ್ಲ ಉಳ್ಳೇರು
ಒಂಜಿ ಸ್ಕ್ರಿಪ್ಟ್ ಎಡ್ಡೆ ಉಂಡು ನಾನು ಓದಿಯ ಸ್ಕ್ರಿಪ್ಟ್ ಹೆಂಗೆ ಕೊರಿಯರು ಓದಾರೆ ಬಟ್ ಒಂಜಿ ಹೊಸ ಪ್ರಯತ್ನ ತುಳು ರಂಗಭೂಮಿದ ಇತಿಹಾಸಗೊಂಜಿ ಮುಂಬೈ ತುಳುವೆರ್ನ ಒಂಜಿ ನನ್ನೊಂಜಿ ಕೊಡುಗೆ ಬರೋದುಂಡು ನಾನು ಶುಭ ಬಯಕ ಇಡೀ ಕಲಾವಿದರಿಗೆ ಚಿತ್ರತಂಡಗೂ ನಿರ್ಮಾಪಕರಿಗೆ ನಿರ್ದೇಶಕರಿಗೆ ಮಾತರಿಗಳ ದಯವಂಡ ರಂಗಭೂಮಿಗೂ ತುಳು ರಂಗಭೂಮಿಗೆ ಮುಂಬೈದ ಋಣ ಮಸ್ತುಂಡು ಈ ಮೂಲಕ ಮಾತೆಲ್ಲ ಒಟ್ಟಿಗೆ ಸೇರಿದ ಅವೇನು ಸಂದವನಂಚಿನ ಒಂಜಿ ಪ್ರಯತ್ನ. ಎಸ್ ಮನೋಹರ ನನ್ನ ಸುರುತ ನಿರ್ದೇಶನ ಇರ್ನದ ದಂಡಲ ಕೆಬಿ ಪಾತೆರ ಸಿನಿಮಾ ರಂಗಡ್ ಎಂಚ ಬೊಂಬೈಡ್ ತುಳು ನಾಟಕಲೇನು ಮಸ್ತ್ ನಿರ್ದೇಶನ ಮತ್ತು ಅವಾರ್ಡ್ಸ್ ಪುರಗೆ ತೊಂದಿನಾರು ಓಣ ನಾಟಕದ ಪಂತ ಇತ್ತಂಡ ಐಟೊಂಜಿ ಅರ್ನ ತಂಡ ಭಾಗವಹಿಸಿನ ಐಕೊಂಜಿ ಬಹುಮಾನ ಉಂಡೇ ಉಂಡು ಬಗ್ಗಿತ್ತೆ ಒಂದು 2 ಜನ ಸೇರೊಂದೇರು ವಿದ್ಯುಚ್ಚಿಲ್ಲ ಆರ್ಲ ಆತನಕನ ಘಟಾನುಘಟಿ ವಿದ್ಯುಚ್ಚಿಲ್ ರಂಗಭೂಮಿಗೆ ಎಷ್ಟು ಕಲಾವಿದರನ್ನು ಟ್ರೈನ್ ಮಲ್ದಿನ ಒಂಜಿ ಕಲಾವಿದೆ ಅಂಚಾದ ಅರ್ನ ಸಿನಿಮಾನಗಾರು ಮಸ್ತ್ ತಯಾರಾದ ಉಪ್ಪೇರು ಅಂಚಾದ ಮಸ್ತ್ ಎಡ್ಡೆ ಬರುವ ಅನ್ಪನ ಒಂಜಿ ನಿರೀಕ್ಷೆ ಉಂಡು ಮಾತಿರನೆಲ್ಲ ಹಾರೈಕೆ ಒಪ್ಪಾಡ. ನಮ್ಮ ಒಟ್ಟಿಗೆ ಈ ಸಿನಿಮಾದ ನಿರ್ದೇಶಕರು ಮುಂಬೈ ರಂಗಭೂಮಿದ ಬಾರಿಮಲ್ಲ ಪುದರ್ ಮನೋಹರ್ ಶೆಟ್ಟಿ ನಂದಳಿಕೆ ಸರ್ ಉಳ್ಳೇರು ಸರ್ ಸುರುಕಾದ ನಮಸ್ತೆ ಎಂಚೊಲ್ಲರ್. ನಮಸ್ತೆ ಸೌಖ್ಯ ಏರೆಂಚೊಲ್ಲರ್ ಯಾನ್ ಸೌಖ್ಯ ಸರ್. ಅಪ್ಪೆನ ಊರು ತುಳುನಾಡಿಗೆ ಬೈದರ್ ಇನಿ ಈ ಮಣ್ಣಡು ಇರ್ನ ಸುರುತ ಸಿನಿಮಾದ ನಿರ್ದೇಶನದ ಒಂಜಿ ಮುಹೂರ್ತ ಒಂಜಿ ದೈವದ ಎದುರು ಡಾಂಡ್ ಏತು ಖುಷಿ ಉಂಡು ಎಂಚುಂಡ ಫೀಲ್ ಇತ್ತೆ ಭಾರಿ ಖುಷಿ ಆಪುಂಡು ತುಳುನಾಡು ಬಂಡ ಎಂಕ್ ಭಾರಿ ದುಂಬುಡ್ದಂಚಿಲ್ಲ ನಾನು ಬೊಂಬೈ ಪೋದೊಂಜಿ 5 ವರ್ಷ ಹಾಂಡ್ ಭಾರಿ ಎಲ್ಲಿಡ್ ಪೋತುಂಡಲ ಎಂಕುಲು ಅದಾದಾಗ ಊರು ಬರೊಂದೊತ್ತ ಅಂಚಾದ ಈ ಮೂಲ ದೈವಸ್ಥಾನ ಮೂಲ ಈ ಜಾಗಡು ಎನ್ನ ಬಾಂಬೆದ ಟೀಮ್ದ ನಾಟಕಲ್ಲ ಆಗ್ತಾನೆ ಅಂಚಾದ ಮುಂದೆ ಎಂಕ್ ಭಾರಿ ಭಕ್ತಿದ ಜಾಗ ಆ ಸ್ಪೆಷಲ್ ಜಾಗ ಮಸ್ತ್ ಖುಷಿ ಉಂಟು. ಎಷ್ಟು ಸುರುತ ಸಲ ನಿರ್ದೇಶನ ಮನ್ಪೇರ ಬಿದ್ದರ್ದಾರು ಘಟಾನುಘಟಿ ಕಲಾವಿದರು ಪೂರ ಸುತ್ತಮುತ್ತಲು ತಂತ್ರಜ್ಞರನ ತಂಡಲ ಭಾರಿ ಗಟ್ಟಿ ಉಂಡು ಏತ ದಿನದ ಚಿತ್ರೀಕರಣ ವಾವ ಲೊಕೇಶನ್ ನಡಪೇರುಂಡು ಸರ್. ಟೋಟಲ್ ಒಂಜಿ 20 ಇಂತಂದು ಎಂಕುಲು ಒಂದು ಪ್ಲ್ಯಾನ್ ಪಾಡ್ದ ಐಟ್ ಒಂಜಿ 10 ದಿನ ಎಂಕುಲು ಒಂಜಿ ಸೆಟ್ ಪಾಡ್ದ 10 ದಿನ ಅವಲೇ ಉಂಡು ಒಂಜಿ ಸಾಂಗ್ ಅವಲುಂಡು ಐದು ಪಕ್ಕ ಮುಲ್ಕಿ ಮುದರಂಗಡಿ ಪಿಲಾರ್ ಒಂದೇ ಒಂದು ಲೊಕೇಶನ್ ಒಂದೇ ಊರು ಮಲ್ತೊಂದುಲ್ಲ ಕಲಾವಿದರಾದ ಉಲ್ಲೇರು ರೂಪ ವರ್ಕಾಡಿ ಉಲ್ಲೇರು ಮೋಹನ್ ಶೇಣಿ ಉದಯ್ ಪೂಜಾರಿ ಬೊಂಬೆದ ಒಂಜಿ ಆತ ರಂಗಭೂಮಿದ ಕಲಾವಿದರು ಊರ್ದ ಕಲಾವಿದ ಅಂಚೆ ಒಟ್ಟು ಮಲ್ತದ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲ ಸರ್. ಎಸ್ ಇದು ತುಳು ಚಿತ್ರರಂಗ ಬೆಳೆಯೊಂದು ಪುನಃ ಪೋಂದು ಪುನಃ ಸ್ಪೀಡ್ಗೆ ಬದಲಾವಣೆ ವಿಶಿಷ್ಟತೆ ವೈವಿನ್ಯತೆ ಪೂರ ಬರೋಂದುಂಡು ಈರು ಸುರುತ ಸಿನಿಮಾ ನಿರ್ದೇಶನ ಮನ್ಪುನಾಗ ಏತು ತಯಾರು ಆ ಥರ ಐಕ್ ಎಂಕುಲು ನಿಜವಾದ ಏನ ಪಣ್ಣಗ ಎನ್ನ ಆತ್ಮೀಯ ಮಿತ್ರ ರೈಟರ್ ನಾಗರಾಜ್ ಗುರುಪುರ ಬಂದ ಅರ್ನ ಒಂಜಿ ದೋಲು ಬನ್ಪಿನ ಒಂಜಿ ಗಂಟೆ ನಾಟಕ ಒಂದು ಪತ್ತ ಫಿಲ್ಮ್ ಮಲ್ಪುನ ಒಂದು ಪಿದಾಡ್ನಿ ಅವು 2 ಗಂಟೆದ ಫಿಲ್ಮ್ ಆವರೆ ಸಾಧ್ಯ ಇಂದ ಆಯ್ ಬೊಕ್ಕ ವಿದ್ದು ಉಚ್ಚಿಲ್ ಸರ್ ಒಂದಕ್ಕೆ ಕತೆ ಬೊಕ್ಕ ಸಂಭಾಷಣೆ ಬರೀತೇರು ಅಂಚಾದ ಅವೇನು ಒಂಜಿ ಮಲ್ತೊಂದುಲ್ಲ. ಎಸ್ ಎಡ್ಡೆ ಅವಡು ಸುರುತ ಸಲ ನಿರ್ದೇಶನ ಮಂತೊಂದುಲ್ಲರು ತುಳು ರಂಗಭೂಮಿಡ್ ಇರ್ನ ಪುದರ್ ಇರ್ನ ಕೆಲಸಲೇನೆಂಗುಲು ತೂತ ಮೆಚ್ಚಿದ ಸಿನಿಮಾ ರಂಗಡ್ಲ ಒಂಜಿ ಬಾರಿ ಮಲ್ಲ ಪುದರ್ ಬರಡು ಅಂಚಿನ ಸಿನಿಮಾ ಬಾರಿ ಮಲ್ಲ ರೀತಿಲಿ ಹಿಟ್ ಆವಡು ಎಡ್ಡೆ ರೀತಿಲಿ ಮೂಡುದು ಬರಡು ಬಂದು ಶುಭ ಹಾರೈಸುವ ಸರ್. ಥ್ಯಾಂಕ್ ಯು ವೆರಿ ಮಚ್. ಎಸ್ ನಮಸ್ಕಾರ. ಎನ್ನೊಟ್ಟಿಗೆ ಈ ಸಿನಿಮಾದ ನಿರ್ಮಾಪಕರು ರಹೀಮ್ ಸಚ್ಚರಿಪೇಟೆ ಉಳ್ಳೇರು ಕಲಾವಿದರಾದ ನೆಡ್ದುಂಬು ಸಿನಿಮಾ ನಿರ್ಮಾಣಲ ಮಂತಿನಾರು ತುಳು ಸಿನಿಮಾ ರಂಗಗೂ ಸುರುತ ಸಲ ನಿರ್ಮಾಣದ ಜವಾಬ್ದಾರಿಯಿಂದ ಎತ್ತೊಂದುಲ್ಲರು ಇರ್ನ ಆತ್ಮೀಯ ವಲಯದ ಒಂಜಿ ಎಡ್ಡೆ ನಿರ್ದೇಶಕರು ಬರಹಗಾರಿ ಮನೋಹರ ನನ್ನ ಸುರುತ ಸಿನಿಮಾನ ಈರು ನಿರ್ಮಾಣ ಮನ್ಪೊಡು ಅನ್ಪುನ ಆಲೋಚನೆ ದಾಯಗ ಬರ್ತನೆ ದಯಪಂಡ ಯಾನು ಬೊಂಬೈಡ್ ಸುಮಾರು ರಂಗಭೂಮಿಡ್ ಬೇಲೆ ಮಲ್ದೆ ನಾಟಕಡ ಪೂರ ಸುಮಾರು ಜನ ಎಂಕ್ ನಿರ್ದೇಶನ ಮಲ್ದೇರು ಬಟ್ ಎನ್ನಲ ಬಕ್ಕ ಮನೋರನ್ಲಂಜಿ ಮೆಗ್ಗೆ ಬಲೆಣ ಆತ್ಮೀಯ ಬೊಕ ಒಂಜಿ ಗುರು ಶಿಷ್ಯರ್ನ ಆತ್ಮೀಯ ಎಂಕ್ ಮಸ್ತ್ ಬೊಂಬೈಡ್ ಊರುಡತ್ತು ಬೊಂಬೈಡ್ ಮಲ್ಲ ಒಂಜಿ ಪುದರ್ ಮಲ್ದಿನಿ ಮನೋಹರ್ ಶೆಟ್ಟಿ ನಂದಳಿಗೆ ಒಂಜಿ ಏನನ್ನು ಮೆಗ್ಗೆ ಲೆಕ್ಕ ಬೊಕ ಒಂಜಿ ಶಿಷ್ಯಲ ಒಂಜಿ ಮಿತ್ರಲ ಪೂರಲ ಅಂಚಾದ ಎಂಕೊಂಜಿ ಆರ್ರೆಗೆ ಒಂಜಿ ಶಿಷ್ಯ ಒಂಜಿ ಗುರು ಕಾಣಿಕೆ ಅಂದ್ಪುಣದೆ ಅವೇನು ಮನೋರಣ್ಣನೇ ಫಸ್ಟ್ ಒಂಜಿ ಎಲ್ಲೇ ಬಜೆಟ್ ದಾಂಡಲ್ಲ ನಮ್ಮ ಫಸ್ಟ್ ಎನ್ನ ಮೂವಿಗೆ ಆರೆಗೆ ಒಂಜಿ ರಡ್ಡು ಕೊಯ್ದು ಡೈರೆಕ್ಷನ್ಗೆ ಬತ್ತಿತ್ತು ಏನು ಪಂಡ ಫಸ್ಟ್ ಗೀರು ಎನ್ನ ನಿರ್ಮಾಪದ ಪಂಡ ಎನ್ನ ಮಿಕ್ಚರ್ ಇರು ಡೈರೆಕ್ಷನ್ ಕೊರೋಡು ಒಂದು 2 ಪಂದಿತ್ತೆ ಅಂಚಾರು ಒತ್ತೊಂದೇರು ಅಂಚ ನಮ್ಮ ಇತ್ತ ಈ ಪಿಕ್ಚರ್ಗೆ ಜೈತದ ದಾದ ವಿಶೇಷತೆ ಉಂಡು ಸರ್ ಇತ್ತೆ ಪೋಂದು ಪುನಃ ಚಿತ್ರರಂಗದ ಏರು ತೂತಾರೆ ಸ್ಥಿತಿಗತಿ ಕಾಮಿಡಿ ಆದಿಪಡು ಕಮರ್ಷಿಯಲ್ ಆದಿಪಡು ಲಾರ್ಜರ್ ಸ್ಕೇಲ್ ಸಿನಿಮಾಲ್ ಪೂರ ಬರೋದು ಒಂದು ಈ ಸಿನಿಮಾಡ ದಾದ ವಿಶೇಷತೆ ಉಂಟು ಒಂದು ಪಂಡ ನಮ್ಮ ಒಂಜಿ ತಿರ್ತುಬಕ ಮಿತ್ ಈ ರೀತಿದ ಒಂಜಿ ಕಾನ್ಸೆಪ್ಟ್ ಒಂದೇನು ಫಸ್ಟ್ಗೆ ನಾಗರಾಜ್ ಗುರುಪುರ್ನ ಒಂಜಿ ನಾಟಕ ಉಂಡು ಡೋಲ್ ಬಂದು ಅವೇನು ಜಪ್ಪಡರ ಅಂದು ಪಿದಾಡ್ದಿನಿ ಅವು ಬಕ್ಕ ಚೇಂಜ್ ಅದು ವಿದ್ದು ಉಚ್ಚಿಲ್ ಮೇರು ಫುಲ್ ಆಯ್ತಾ ಕತೆ ಸಂಭಾಷಣೆ ಬಕ್ಕ ಡೈಲಾಗ್ಸ್ ಪೂರ ಬರತೇರು ಕಂಪ್ಲೀಟ್ 6 ಬರತೇರು ಅವು ಇತ್ತೆ ಬೇತನೆ ಆಂಡ್ ಪಿಕ್ಚರ್ ಅವು ಬಕ್ಕ ಅವೇನಿತ್ತೆ ಮನೋರಣೆ ನಿರ್ದೇಶನ ಮಲ್ತೊಂದುಲ್ಲೇರು ಬಕ್ಕ ಇತ್ತೆ ಒಂಜಿ ಕಾಮಿಡಿ ಪಿಕ್ಚರೇ ಬರೋದುಂಡು
ತುಳು ರಂಗಭೂಮಿಡ್ ಯಾನ್ ಮಾತಾಡ್ನಲ್ಲ ಅಭಿಮಾನಿಯೇ ಅಂಚತ್ ಆಂಡ ಯಾಪತ್ತುಂಡಲ್ಲ ಒಂಜಿ ಕಾಮಿಡಿ ಅವನ ಒಂಚೂರು ಚೇಂಜ್ ದಾದಾನ್ಲ ಚೇಂಜ್ ಕೊರ್ಕಂದುಂಡು ಬೊಕ್ಕ ಎಂಚದ ತೊಂದರೆ ಜನಕ್ಕಲು ಗೊತ್ತಜ್ಜಿ ಆಂಡ ಎಂಕಲ್ ಒಂಜಿ ಎಡ್ಡೆ ಪ್ರಯತ್ನ ಮಲ್ತದು ಒಂಜಿ ಬ್ಯಾತನೆ ಕಾನ್ಸೆಪ್ಟ್ ಕೊರ್ಕ ಪಂದು ಎಂಕಲು ರೆಡಿ ಮಲ್ತಂದುಲ್ಲ ಎಸ್ ಸುರುತ ನಿರ್ಮಾಣಕ್ಕೆ ಜೈದರ್ ಬಾರಿ ಒಂಜಿ ಪುಣ್ಯಕ್ಷೇತ್ರಡಿನಿ ಆಯ್ತು ಒಂಜಿ ಮುಹೂರ್ತ ಆಂಡ್ ಎಡ್ಡೆ ತಂತ್ರಜ್ಞರನ್ನ ತಂಡ ಉಂಡು ಕಲಾವಿದರನ್ನ ತಂಡ ಉಂಡು ಇರಗೆ ಶುಭಾಶಯ ಎಡ್ಡೆ ಅವಡು ಆಲ್ ದಿ ವೆರಿ ಬೆಸ್ಟ್. ಖಂಡಿತ ಥ್ಯಾಂಕ್ ಯು ಮಾದರಿಗೆ ನಮಸ್ಕಾರ ಥ್ಯಾಂಕ್ ಯು. ಎಸ್ ನಮ್ಮ ಒಟ್ಟಿಗೆ ಈ ಮುಹೂರ್ತದ ಸೆಟ್ಟಿಡು ಏರು ತೆಗೆದಿರೊಂದಿಗೆ ಎನ್ನಾಗ ಪುಗಾರ್ತದ ಬರಹಗಾರಿ ನಿರ್ದೇಶಕ ಕಲಾವಿದರ ನಂಚಿನ ಮೊಹಮ್ಮದ್ ಬದ್ದೂರ್ ಸರ್ ನಮ್ಮೊಟ್ಟಿಗೆ ಒಲ್ಲೇರು ಸರ್ ಸುರುಕಾದ ನಮಸ್ತೆ ಎಂಚ ಒಲ್ಲಾರು. ನಮಸ್ಕಾರ ನಾನು ಸೌಖ್ಯ ಒಳ್ಳೆ. ಎಸ್ ಇರ್ನ ಒಂಜಿ ಹಬ್ಬ ಬನ್ಪುನ ಒಂಜಿ ಸಿನಿಮಾ ಬತ್ತುಂಡು ಇರ್ನ ಪೋಸ್ಟರ್ ತೂದಿತ್ತೆ ಎನ್ನ ಇರು ಸೋಷಿಯಲ್ ಮೀಡಿಯಾಡ್ ಉಳ್ಳಾರು ನೀರನ್ನು ಎದುರುಡು ತೂಪುನಂಚಿನ ಸೌಭಾಗ್ಯ ಬಾರಿ ಖುಷಿ ಆಂಡು ಈ ಒಂಜಿ ಸಿನಿಮಾ ಇನಿ ಮುಹೂರ್ತದ ಸೆಟ್ ಏರ್ದುಂಡು ಇರ್ನ ಆತ್ಮೀಯ ವಲಯದ ಪೂರ ಸೇರಿದ ಸಿನಿಮಾ ಮಂತೊಂದುಲ್ಲೇರು ದಾದ ಪನ್ಪಾರು ದಾದ ಪಂಡ್ರಜ್ಜಿಂದೆ ಪಾತ್ರ ಎಂಕುಲು ಪೂರ ಒಂಜಿ ಪಾತ್ರ ಸೂತ್ರ ಅಡ್ಡೆ ಇತ್ತಂಡ ಪಾತ್ರ ಅಲ್ಲ ಅಡ್ಡೆ ಖಂಡಿತ ಸೂತ್ರ ತತ್ತಂದ ಅನ್ನ ಪಾತ್ರಕ್ಕೆ ದಾಲ ಬೆಲೆನೇ ಉಪ್ಪುಜ್ಜಿ ಅಂಚದಪ್ಪನ ಈ ಸಿನಿಮಾ ತುಳು ಆಯ್ನಿಡ್ದ ತುಳು ತೊಟ್ಟಿಗೆ ತುಳು ಭಾಷೆ ಹೆಂಗೆ ಭಾರಿ ಪ್ರೀತಿ ತುಳು ಗಜಲ್ ಪೂರ ಬರೀತೀನಿ ತುಳು ಮಸ್ತ್ ಕವಿತೆಲುಂಡು ಯೂನಿವರ್ಸಿಟಿಗೆಲ್ಲ ಪೋತುಂಡು ಅಂಚ ಏನಿಡ್ದ ಹತ್ರ ತುಳು ಬುಳ್ಳೆವೋಡು ಅಂದ್ರೆ ಪಿಕ್ಚರ್ ಡೇ ಅವರು ಬರೋದು ಮುಕುಲು ನಂದಲಿಕೆ ರಹೀಮ್ ಆರು ಬೊಕ್ಕ ಬೇರೆ ನಂದಲಿಕೆ ಮನೋಹರ್ ಶೆಟ್ಟಿ ರಹೀಮ್ ವಿಜಯನ್ನೆ ಮುಕುಲು ಪೂರ ತುಳುಕಾದ ಭಾರಿ ಬೆಂತಿನ ಕುಳು ಇಂದು ಎಡ್ಡೆ ಓಡು ಮುಕುಲು ರೈಸೋಡು ಅಕುಲೊಟ್ಟಿಗೆ ಎಂಕುಲ್ಲ ರೈಸೋಡು ಖಂಡಿತ ಈ ಸಿನಿಮಾಡಿರ ಅಭಿನಯ ಮಂತೊಂದುಲ್ಲಾರಿ ಪಂತೇರಿ ಓ ಪಾತ್ರ ಎಂಚಿನಂದು ಈತಿನಟ ಗೊತ್ತುಜ್ಜಿ ನನಗೆ ಇತ್ತಡೆ ಹೋದು ಲೊಕೇಶನ್ ಗೊತ್ತವಡು ಇನ್ನು ಬಯ್ಯ 4 ಗಂಟೆ ಹಿಡಿದು ಬೇಕಾ ಸ್ಟಾರ್ಟ್ ಆಪುಂಡು. ಎಸ್ ನಿರ್ದೇಶಕರಿಗಿಲ್ಲ ನಿರ್ಮಾಪಕರಿಗಿಲ್ಲ ಇರ್ನೊಂಜಿ ಎಲ್ಲಿಯ ಕೆಬಿ ಪಾತ್ರ ಮಕ್ಕಳು ಯಾನು ಅವೇ ಪಂಡತ್ತೆ ಒಂಜಿ ಸೂತ್ರ ಅವು ಎಡ್ಡೆ ಎತ್ತಿನ ಮಾತಲ ಎಡ್ಡೆ ಅಪ್ಪುಂಡು ಪಾತ್ರ ಅಂಚಾದ ಪುಣಾಗ ನಮ್ಮ ಜಪ್ಪುಣಗೊಂಡತ ನಮ್ಮ ಹೃದಯ ಶುದ್ಧ ಒಪ್ಪೋಡು ಬೊಕ್ಕ ಏರೆಗಳ ಪೋಟಿರವಲ್ಲಿ ನಿಷ್ಠುರವಾದ ಒಪ್ಪೋಡು ಪೋಡಿಯ ರೀತಿ ಜೊತ್ತಿ ಬೊಕ್ಕ ಪೋಪುಣಿ ಅಂಚಾದು ಯಾನೊಂಜಿ ಫಿಲ್ಮುಡು ಒಂಜಿ ಹೀರೋಯಿನ್ನಿ ಓಡಾಡು ಕೊನಗ ಓಡ ಪೋಯಿನೆತ್ತಿ ಎಂಕ್ಲ ಗೊತ್ತು ಜಾಲೆ ಗೊತ್ತು ಯಾರು ಲಾಗ್ಯಾರ ರೆಡಿ ಆನಗೆ ಪಂಡ ಕುಲ್ಲಮ್ಮ ಕುಲ್ಲು ಒಂದು ಎಂಕುಲು ಆಂಡಲ ಪೋದು ಒಂಜಿ ಬಲ್ಲೆಗೊಂದುಂಡು ಅಲ್ತದ್ದು ಜಲ್ಲಲ ಎಕ್ಕುಜ್ಜಿ ಯಾನೊಂಜಿ ಕರೆಕ್ ಕಣತ್ತಿನ ಉಂಡತ ಮುಂಕು ಬೈದಿಂಡು ಅಂಚೊಪ್ಪೋಡು ಧೈರ್ಯ ಒಪ್ಪೋಡು ಏರೆಲ್ಲ ಕೇರ್ ಮಲ್ಪರ ಬಲ್ಲಿ ದಂಟೆರ್ಲ ಬಲ್ಲಿ ಕೇರ್ ಮಲ್ಪಲ್ಲ ಬಲ್ಲಿ ದಂಟೆರ್ಲ ಬಲ್ಲಿ ಅಂಚಾದ ಪಣಗ ಅಕ್ಲೆಗೆ ಒಂಜಿ ಕಿವಿ ಮಾತಾವೆ ದುಂಪೋಲೆ ಇಂಚಿನ ನಾನಾತ್ ಧೈರ್ಯರು ಪೋಲೆ ನಾನಾತ್ ಫಿಲ್ಮು ಮಲ್ಪರೆ ಎಡೆಡ್ಡ ಸಂದೇಶವನ್ನು ಸಮಾಜ ಕೊರ್ರೆ ನಿಖಲೆಗೆ ದೇವರಿ ಆಶೀರ್ವಾದ ಕೊರಡಿ. ಎಸ್ ನಮ್ಮ ಒಟ್ಟಿಗೆ ನಂದಳಿಕೆ ನಾರಾಯಣ್ ಶೆಟ್ಟರುಲ್ಲೇರು ಸರ್ ಸುರುಗಾದ ನಮಸ್ತೆ ಎಂಚೊಲ್ಲ. ನಮಸ್ತೆ ಬಾರಿ ಸಂತೋಷ ಒಂದುಂಡು ಸೂರಜ್ ನಿದ ಮುಟ್ಟೆ ನಾನು ಟಿ ವಿ ಒಂದು ವಾಟ್ಸಾಪ್ಡು ಅಪ್ಪನ ಏನನ್ಪೇರು ಸೋಷಿಯಲ್ ಮೀಡಿಯಾಡು ತೊಗೊಂಡಿರ್ತೀನಿ ಇನ್ನು ಎದುರು ದಿಕ್ಕಿನಾಗ ಭಾರಿ ಸಂತೋಷ ಒಂದು ದೇವನ್ನ ನಾನು ಇರ್ನ ವಿಡಿಯೋ ಮಾತ್ರ ತೂನಾಗ ಎಂಕೆ ಇರು ಸಾಮಾನ್ಯ ಜನಕ್ಕಲೇನು ಭಾರಿ ಪೊರ್ಲುಡಾಗಲೇನು ಎದುರು ಕನ್ಪರ್ ಅವು ಭಾರಿ ಲಾಯ್ಕ್ ಅಂಚಾದ ಹಿಂಗೆ ಭಾರಿ ಖುಷಿ ಎರಡು ಅಂಚಾದ ಇನ್ನು ಎದುರು ದಿಕ್ಕೇನು ಮಸ್ತ್ ಸಂತೋಷ. ಎಸ್ ಇರ್ನ ಆತ್ಮೀಯ ವಲಯದ ಮನೋಹರನ್ನೇ ಫೀಲ್ಡ್ಗೆ ಜೈದಿರ ಡೈರೆಕ್ಷನ್ದ ದಾದ ಪನಿಯರು ಇಷ್ಟಪಡ್ಪೋರೆ ಮುಹೂರ್ತ ಆಂಡು ಒಂಜಿ ಪುಣ್ಯಕ್ಷೇತ್ರ ಎನ್ನ ನೆರು ಅದೇ ಅಂಚ ತೂಪಣ ರಂಗಭೂಮಿ ಕನದಿನಿ ಯಾನಾಯನ ಅಂಚಾದ ಎಂಕ್ ಭಾರಿ ಖುಷಿ ಆಪುಂಡು ಯಾನ ಕನದಿನ ಒಂಜಿ ವ್ಯಕ್ತಿ ರಂಗಭೂಮಿ ಬುಲೇದು ಇನ್ನು ಒಂಜಿ ಫಿಲ್ಮ್ ಮಲ್ಪೆ ಬಂದಾಗ ಎಂಗೆ ಭಾರಿ ಖುಷಿ ಆವೊಂದುಂಡು ಆಯ್ತು ಒಟ್ಟಿಗೂ ಎಂಕುಲು ಪೂರ ಆಯನ ಬೇರೆ ಸಾಯವುಲ್ಲ ಒಂಜಿ ಎಲ್ಲೇ ಕಥೆಯನ್ನು ಬತ್ತೊಂದು ಎನ್ನಡಗ ಆಯ್ತು ಪೂರ ಸ್ಕ್ರೀನ್ ಪ್ಲೇ ಪೂರ ಬರೆಯವರೆ ಬಂಡೆ ನಾನು ಓಕೆ ಪೂರ ಬರೆದು ರೆಡಿ ಆಂಡು ಯಾನು ಒಕ್ಕ ವಿಧು ಸರ್ ವಿಜಯ್ ನನ್ನ ಮಾತಾ ಒಟ್ಟು ಸೇರಿದ ಇಂಕುಲು ಬರೆದು ಕೋಡ ಏನಾಗ ಆಯ್ತಾ ಒಂಜಿ ರಿಕಾರ್ಡಿಂಗ್ಲ ರಫ್ ಆದ ರಿಕಾರ್ಡಿಂಗ್ ಮಲ್ತ ಭಾರಿ ಸಂತೋಷ ಒಂದುಂಡು ಒಕ್ಕ ಎನ್ನೊಂದು ಅಂಚತ್ತೂರ ಬಂಡೆ ಎನ್ನೊಂದು ರೆಡ್ನಿ ಫಿಲ್ಮ್ ಆಪಡು ಸುದ್ದ ಎನ್ನ ಫಿಲ್ಮ್ ನ್ಯಾಷನಲ್ ಅವಾರ್ಡ್ ಬೈದು ಬೊಜ್ಜ ಅಡಿ ಒಕ್ಕ ಒಂದು ಇತ್ತೆ ಆಪಿನ ಇಂಕ್ ಅವೇ ನಮ್ಮದು ಒಂಜಿ ಫಿಲ್ಮ್ ಆಪುಂಡು ಅಂದಾಜು ಆಪುಂಡು ದೇವನ್ನಾಗ ಆಯ್ತಾ ಆ ಕಥೆ ಬೊಕ್ಕ ಆಯ್ತಾ ಪೂರ ಸಿಚುವೇಶನ್ ತೂನಾಗ ಅವೇ ನಮ್ಮದು ಒಂಜಿ ಗಟ್ಟಿ ಕಥೆ ಎಡ್ಡೆ ಒಂಜಿ ಫಿಲ್ಮ್ ಅವಳ ವಿಜಯನಲ್ಲಿರಂತ ಬಂದಾಗ ಅವು ನಿಜವಾದ ಭಾರಿ ಲಾಯ್ಕ ಅವು ಪನ್ಪಿನ ಎನ್ನ ಒಂಜಿ ಅಭಿಪ್ರಾಯ. ಎಸ್ ಮನೋಹರಣ್ಣ ಇರ್ನ 60 ಎಂದು ಬಂಡಾರು ಸುರುತ ಸಲ ಫೀಲ್ಡ್ಗೆ ಡೈರೆಕ್ಷನ್ಗೆ ಜತ್ತೊಂದುಲ್ಲೇರು ಬಹುಶಃ ಈ ವಿಡಿಯೋ ಇತ್ತೆ ತೂಪೇರ ಬೊಕ್ಕ ತೂಪೇರ ಶೂಟಿಂಗ್ ಆಯ್ಬೇಕು ಗೊತ್ತಿಜಿ ಒಂಜಿ ಕೆಬಿ ಪಾತೆರ ಪ್ರೀತಿದಾರಿಗೆ ಆಯ್ ನಿಜವಾದ ಒಂಜಿ ಸಿನ್ಸಿಯರ್ ವ್ಯಕ್ತಿ ಪನ್ನ ಏನು 60 ಎಂದು ಪನ್ಪಿನತ್ತೆ ಆಯ್ ಒಂಜಿ ಮಲ್ಪೆಂದಂಡ ಆಯ್ಕೆ ಸಂಪೂರ್ಣ ಜೀವ ಕೊರ್ಪೆ ಆಯ್ಕೆ ಇತ್ತ ಆಯನ ವ್ಯವಹಾರ ಪೂರ ಬುಡ್ದನ್ನೆತ್ತ ಪಿರಾವಡುದಿಲ್ಲ
ఆయన మనసుడు ಒಂಜಿ ಎಪ್ಪುನು ನಲ್ಲ ಒಂಜಿ ವ್ಯಕ್ತಿ ಅವಡು ಇಜ್ಜನ ಮಲ್ಲ ಒಂಜಿ ದೊಡ್ಡ ಅವಡು ಮಲ್ಪೊಡು ಅಂದತ್ತೆ ಒಂಜಿ ಎಡ್ಡ ಫಿಲ್ಮ್ ಯಾನು ಈ ಫೀಲ್ಡ್ ಬತ್ತಿನ ಕತ್ರ ಕೊರ್ದು ಪೋಡು ಅಂತಿನ ಒಂಜಿ ಆಯನ ಮನಸ್ದ ಇಚ್ಛೆ ಐಕ್ ದೇವೇರು ಎಂಕಲ್ನ ಇಲ್ಲದ ದೈವ ದೇವೇರು ಅಂಚನಿತ್ತೆ ಒಲ್ಪ ನಮ್ಮ ಮುಲ್ಪ ಮುಹೂರ್ತ ಮಲ್ತನ ಆ ದೈವಲ್ನ ಪೂರ ಸಾಕಾರ ಉಪ್ಪೊಡು ಬಂದದೆ ಎನ್ನ ಅಭಿಪ್ರಾಯ ಸರ್. ಥ್ಯಾಂಕ್ ಯು ಸರ್. ಎಸ್ ನಿಕುಲು ಈತು ಪೊರ್ತು ತುಯಿನಂಚಿನ ಮನೋಹರ್ ಶೆಟ್ಟಿ ನಂದಳಿಕೆ ಮೇರ್ನ ನಿರ್ದೇಶನದ ಸುರೂತ ತುಳು ಸಿನಿಮಾದ ಮುಹೂರ್ತ ವಿಜಯಣ್ಣೆ ನಮ್ಮ ಬಿರುವೇರು ಕುಡ್ಲದ ಉದಯ್ ಪೂಜಾರ್ಲು ಅಂಚನೆ ಮಸ್ತ್ ತಂತ್ರಜ್ಞರ್ನಕುಲು ಕಲಾವಿದರ್ನಕುಲು ಮೋಹನ್ ಶೇಣಿ ಆದಿಪ್ಪಡು ನಮ್ಮ ರೂಪಕ್ಕ ಆದಿಪ್ಪಡು ಮೊಹಮ್ಮದ್ ಬದ್ದೂರ್ ಸರ್ ಆದಿಪ್ಪಡು ಮಸ್ತ್ ಜನ ಬತ್ತದ ಮೂಲ ಶುಭಾಶಯ ಕೋರಿಯರು ಒಂದು ಇನ್ನಿತ ವಿಡಿಯೋ ಈ ಸಿನಿಮಾದ ಒಂಜಿ ಮುಹೂರ್ತ ಈ ಸಿನಿಮಾಗೆ ಟೈಟಲ್ ದೀವಂದಿ ನಡೆದಾತ್ರೆ ಎಂಕುಲು ಪ್ರೊಡಕ್ಷನ್ ನಂಬರ್ 1 ಪಂಡದೆ ಮೆನ್ಷನ್ ಮಂತೊಂದುಲ್ಲ ಆಯ್ನತ ಬೇಗ ಈ ಸಿನಿಮಾದ ಟೈಟಲ್ ರಿವೀಲ್ ಆಯರಂಡು ಚಿತ್ರೀಕರಣ ಇನ್ನಿಡಿದಿಂಚನೆ ಶುರು ಆಯರಂಡು ನಿಕಲ್ನ ಮಾತೇರ್ನಲ್ಲ ಆಶೀರ್ವಾದ ಸಾಕಾರ ಸಪೋರ್ಟ್ ಈ ಚಿತ್ರತಂಡದ ಮೇ ತುಪ್ಪಡು ಒಂದಿನಿತ ವಿಡಿಯೋ ಇಷ್ಟ ಆದಿತ್ತಿನ ವಿಡಿಯೋ ಲೈಕ್ ಮನ್ಪ್ಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಯಾನು ನೆಕ್ಸ್ಟ್ ವಿಡಿಯೋಡು ಕೂಡ ಕಲಾವಿದರೊಟ್ಟಿಗೆ ತಿಕ್ಕುವೆ. ನಮಸ್ಕಾರ.